ಬ್ಯೂಟಿಫುಲ್ ವ್ಯೂ ಉಂಡಿತ್ತೆ ಕಾಂಡೆ ಅವ ಎಂಕಲ್ ಸುಮಾರು ಸಮಯ ನಡಪ್ಪಂದು ಏನಮ್ಮನೆ ಎಂಚದಾನು ಉಬ್ಬೇಸ ಮಗ ಉಬ್ಬೇಸ. ನಮ್ದು BK Creation ಅಂತ ಒಂದು ಯೂಟ್ಯೂಬ್ ಚಾನಲ್ ಇದೆ, BK Creation ಅಂತ. ಫಸ್ಟ್ ಟೈಮ್ ಗೈಸ್ ನಮ ಇತ್ತೆ ಕಾರಿಂಜೇಶ್ವರ ಟೆಂಪಲ್ ಮಿತ್ ಪೋಂದುಲ್ಲ ನಮ್ಮ ಬಂಟ್ವಾಳ ಕ್ಷೇತ್ರಡುಪ್ಪುನಂಚಿನ ಒಂಜಿ ಬಾರಿ ಒಂಜಿ ಪ್ರಸಿದ್ಧವಾಯಿನಂಚಿನ ದೇವಸ್ಥಾನ ಕಾರಿಂಜೇಶ್ವರ ದೇವಸ್ಥಾನದ ಮಿತ್ತದ ಗುಡ್ಡೆ ಪಂಡ ಒಂಜಿ ಬಂಡೆಕಲ್ಲು ಮಾತ ಬಂಡೆಕಲ್ಲದ ಮಿತ್ತಡುಪ್ಪುನು ದೇವಸ್ಥಾನ ಅಂಚಾಡೆ ಪೋಂದುಲ್ಲ ಅಲ್ಪದ ವಿಶ್ವಾಸ ನಮ್ಮ ತೋಜಾರ ಟ್ರೈ ಮಲ್ಪ. ಆ್ಯಕ್ಚುಲಿ ನಮ್ಮ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟು ಇನಿ ಅಂಚ ಅಲ್ಪ ಪ್ರೀ ವೆಡ್ಡಿಂಗ್ ಶೂಟು ಪೋಂದುಲ್ಲ. ಸೊ ಪೋಯ್ ತೂಕ ಎಂಚ ಮಾತ ಪೊಂಡು ಪಂದು ಉಂಡದ ಬಂಡೆಗಳು ಮಾತ ನೇಚರ್ ಕ್ರಿಯೇಟೆಡ್. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು BK Creation ಯೂಟ್ಯೂಬ್ ಚಾನಲ್. ಮಾತ್ರ ಇಲ್ಲ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಇನಿ ಎಂಕಲ್ ಕಾರಿಂಜೇಶ್ವರ ಟೆಂಪಲ್ ಸೈಡ್ ಬೈದ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟು ಮಸ್ತ್ ಸಮಯದ ಬೊಕ್ಕ ನಮ್ಮ ಕಾರಿಂಜೇಶ್ವರ ಟೆಂಪಲ್ದ ಅಡೆ ಬತ್ತಿಪ್ಪುನು. ಸೊ ನಮ್ಮತ್ತೆ ಪಾರ್ಟಿ ನಾನು ಎತ್ತೊಡಾತಿ 6:30 ಮಟ್ಟ ಒಂದು ಬರ್ತನು. ಆ್ಯಕ್ಚುಲಿ ಇಂಕ 6ಗೆ ಎತ್ತದ ಆಲ್ಮೋಸ್ಟ್. ಅಂಚ ತೂವಳಿ ವಿಜುವಲ್ಸ್ ಬ್ಯೂಟಿಫುಲ್ ವ್ಯೂ ಉಂಡಿತ್ತೆ ಕಾಂಡೆ. ಅಂಚ ದೇವಸ್ಥಾನ ಒಪ್ಪುನಿ ಅವಳು ಮಿತ್ತಗು ಅಂಚಾಯ್ತನ ನಾಡೆ ಪೋಡು ನಮಕ್ ಮಿತ್ತು ಮಟ್ಟ ಗಾಡಿ ಪೋಪುಚಿ ಚೂರು ನಡಪೆರಂಡು ಅಂಚನೆ ಕುಡೊಂಜಿ ದೇವಸ್ಥಾನ ಒಪ್ಪುನಿ ಆ ಕೊಡಿ ಇಟ್ಟು ಅಲ್ಪ ತೋಜಂತುಲೆ ಅಡೆಲ್ಲ ಪಾಯರಂಡು ಅವಳೊಂಚೂರು ನಡಪೆರಂಡು ಸ್ಟೆಪ್ಪು ತೋಜಾವ ವಿಜುವಲ್ಸ್ ಮಾತ. ಸ್ವಲ್ಪ ಆಲ್ಮೋಸ್ಟ್ ಜನ ಬತ್ತಿ ಇಪ್ಪೇರು, ಆಲ್ಮೋಸ್ಟ್ ಜನ ವೀಡಿಯೋಸ್ ಮಾತ ತೂದಲ ಉಪ್ಪೇರು. ಬಟ್ ನಮ್ಮಲ ಒಂಜಿ ನಮ್ಮ ಚಾನಲ್ಡು ಮುಲ್ಪ ಅದ ಒಂಜಿ ವೀಡಿಯೋ ಉಪ್ಪಡ ಬಂದು ವ್ಲಾಗ್ ಮಾಡ್ತಂದಲ್ಲ. ಸೊ ಇತ್ತೆ ಕಾಂಡೆ ವೈ ಬೆಡ್ಡೆ ಉಂಡು ತುಲೆ ಆಲ್ಮೋಸ್ಟ್ ಇತ್ತ ಫಾಗ್ ಅದೊಂದು ಶಾರ್ಟ್ಸ್ ಬ್ಯೂಟಿಫುಲ್ ಅದೊಂದು. ಗೈಸ್ ನಮ್ಮ ಇತ್ತೆ ಶೂಟಿಂಗ್ ಸ್ಟಾರ್ಟ್ ಆದ ಆಲ್ಮೋಸ್ಟ್ ಒಂಜಿ 1.5 hours ನಮ್ಮ ಪಾರ್ಟಿ ಪೂರ ಬೈದೇರು ಬತ್ತದು ಅರ್ಧ ಶೂಟ್ ಆಂಡ್ ನಮ್ಮ ಪಾರ್ಟಿಯಲ್ಲೇರು ಶಿವ ಪುತ್ತೂರು ಅದೇ ಶಿವಪ್ರಸಾದ್ ಪುತ್ತೂರು ಒಂಜಿ ಚೈತ್ರ ಎಂಕಲ್ ನೈಟ್ಲ ಒಂಜೊಂದು ಚೈತ್ರ ಎನ್ನ ವೈಫ್ನ ಉದರ್ಲ ಚೈತ್ರ ಅಂಚ ಆಯ್ತು ಶೂಟ ಅಂಡ್ ಎಂಚ ಆವೊಂದುಂಡು ಖುಷಿ ಅಂಡ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅದೇ ಅಣ್ಣ ಸರಿಯ ಹೀರೆಗೆ ಎಂಚ ಅಂಡ್ ಹೀರೆ ಹೊಸತ್ತ ಅಂಚ ನಾನೈತೆ ಇತ್ತಿನಟ್ಟ ಕೂಲಿತ್ತು ನಾನು ಒಂಚೂರು ದೊಂಬುದ ವಾತಾವರಣ ಉಂಡು ಅಂಚ ಎಂಚ ಆಪಂದು ಹೊಡ್ದಾನು ಕೊಡ್ಡೆ ನನಂಜಾನು ಒಲ್ಲೇರು ಆರೆ ಚಾ ಪಾತ್ರೆ ಓತೇರು ಅಂಚ ನನ್ನ ತಿರ್ತು ಮಿತ್ತು ಪೋಪುನ ಬೇಲೆ ಆವನ್ ನಮಕ್. ಸೊ ನನ್ನ ಮಿತ್ತಗು ನನ್ನ ಅಪ್ಪುಗು ಪಾಯರೆ ಟಾಪ್ಗು ಒಂಚೂರು ನಡಪೇರ್ಲೊಂಡು ಅಡೆತ್ತು ನಂಜಿ ಲೆಕ್ಕ ಆಪುಂಡು ತೂಕ ಮಿತ್ತು ಬೋದು ಶೂಟ್ ಮಲ್ಪನಾಗ ದೆಪ್ಪೇರ ಅಂಜಿ ಏರ್ಲಿಚ್ಚಿರು ನಮಕ್ ಇನಿ ಎಂಗಲೊಂಜಿ ಅಸಿಸ್ಟೆಂಟ್ ಇನಿ ಕೈ ಕೊರಿಯರು ಬೈಚಿರು ಬರ್ಪೆ ಹಂಡದು ಇರ್ದ ಜಾಬು ನಾನು ಕ್ಯಾಂಪ್ ಕೊಡಲ್ಲಾರ ಇರು ಹಾಂ ಅಂಚ ತೊಂದರೆ ಅಜ್ಜಿ ಅವಾಗ ಎಲ್ಲ ಅಂಚ ಈತ ನನ್ನ ಮದ್ಮೆಗೆ ಬರೋ ರಜೆನಾ ರಜೆ ಪಾಡೋಡತಿ ಸದ್ಯಕ್ಕೆ ಮೂಜಿ ರಜೆ ಪಾಡ್ತು ಬೈದೆ ಆಯ್ತು ಕೋಡೆ ಬರ್ತೀನಿ ಅದೇ ನೈಟ್ ಮೂರನೇ ನೈಟ್ ಬೈದೆ ಅಂದ ಕೋಡೆ ಕಾಗಜಿ ಡಿಸ್ಟ್ರಿಬ್ಯೂಷನ್ ಪೂರ ಇತ್ತು ಮೋಸ್ಟ್ ಆಲ್ ಮುಗಿಂಡು ನನ್ನತ್ತ ಪ್ರಿಪರೇಷನ್ ಬಾಕಿ ಉಂಡು. ಅದೇ ಈರ್ನಾ ಪ್ರಿಪರೇಷನ್ ಇರ್ಲ ಬ್ಯಾಂಗ್ಳೂರು ಪುನಃ ಮೈಸೂರು ನನ್ನ ಪ್ರಿಪರೇಷನ್ ನಾನು ಆಡಾತಿ ಗೌಜಿಂಡು ಮದ್ಮೆ ಗಾಯ್ಸ್ ನನ್ನ ಮಿತ್ತಿಗೆ ಪೋಂದುಲ್ಲ ಐತೆ ನನ್ನ ಅಪ್ಪು ಮಿತಾರ ನಮಕ್. ಸೊ ಒಂದು ಕಾರಿಂಜೇಶ್ವರ ತೀರ್ಥದ ದೇವಸ್ಥಾನ, ಪಾರ್ವತಿನ ದೇವಸ್ಥಾನ
ಬಾರಿ ಒಂಜಿ ಪೊರ್ಲುದ ದೇವಸ್ಥಾನ ಅಂತ ಪನೊಲಿ ಬ್ಯೂಟಿಫುಲ್ ಆದುಂಡು ದನಗೊಡ್ಡೆ ಎಂಗ್ಲೆಗ್ ಮಿತ್ತಿರ್ದಿತ್ತವನ್ನ ಸಪುರಾತಿಗೆ ಹೋಯ್ರು ನಂಗೆ ಫುಲ್ ಗ್ಯಾಸ್ ಪೂರ ಗ್ಯಾಸ್ ಎಲ್ಲೂ ಹೋಗುಂಡು ಅಂಚ ಮಿತ್ತ ಬಕ್ಕ ನಮ್ಮಂಚಿನ ದುಂಬುದ ಮಂಗನಕಲುಳ್ಳೇರು ಅಲ್ಪ ಮಂಗೆ ಇತ್ತೆ ಗೊಬ್ಬರ ಸೈಡ್ ದೀದ ಪಾತ ಪೋವು ಮಂಗಿ ಟೆಂಪಲ್ ತಲೆ ಬಾರಿ ಶೋಕದ ಟೆಂಪಲ್ ಇನ್ನು ಚಪ್ಪಲ್ ಮೂಲ ದೀದು ಬೋಡ ಇತ್ತು ಒಂದು ಸಾವಿರ ಸ್ಟೆಪ್ ಉಂಡಿಗೆ 1,000 ಗೊತ್ತು ಜಂದಾಜಿ ಬನ್ನಿ ಆತಿ ಹೋಗ್ಲಿ ನಮ್ಮ ಕುಟುಂಬದ ಕೊಂಡು ಅವಳು ಅಂತಂదని ಜಾಗ್ರತೆ ಎಳಿತದೆ ಇದನ್ನು ಇಳಿತದೆ ಸಾಮಾನ್ಯ ಆರಾಮ ಕ್ಯಾಮರಾ ಜಾಗ್ರತೆ ಆವಡಿ ಜನ ಮುಲ್ಲರಿಲ್ಲೇ ಜವನಿ ಒಂದುಲ್ಲೇ ಓವು ಎಡ್ಡೆನು ನಂಗೆ ಕಾಪಿನ ತೂಪಿನ ಎಕ್ಸ್ಪ್ರೆಷನ್ ಭಾರಿ ಪೊರ್ಲದ ಆಯ್ತಾ ಕಾರ್ ಒಯ್ತರ ಸರ ಹಂಗಾಗಲ್ಲ ಲಾಗ್ ಬರ್ರಿ ಆಸೇಜ್ ಅಂದು ಪ್ರೈವೇಟ್ ಅಂದಿ ಎಂಚದಾನು ಹೆಡ್ ಎಕ್ಸಸೈಸ್ ಹಾಂ ಎಲ್ಲ ಉಂಡು ಓಲೆ ಕಟ್ಟದಲ್ಲ ಅಂತಂತ ಅಬ್ಬಾ ಗಾಯ್ಸ್ ಫುಲ್ ಟಯರ್ಡ್ ಅಂಡ್ ಮಿತ್ತು ಬನ್ನಗನೆ ನಲ್ಲ ಒಂಜಿ ಸ್ಟೆಪ್ಪು ಪಾಯರುಂಡು ನನದಾನ ನಿಕ್ಕ ಅಂಚಜ್ಜಿ ಈತನಟ ಪತ್ತನ ಅಪ್ಪತ ನನಂಡ ಲೆವೆಲ್ ಉಂಡು ದೇವಸ್ಥಾನ ಅವಳುಂಡು ನಮ್ಮ ಮೂಲ್ಚೂರು ಅಂತಗ ನಮಕ್ ಐಟಮ್ ಪಾತೊಂದು ಪಾಯರ ಉಬ್ಬೇಸ ಮಗ ಉಬ್ಬೇಸ ಅಜ್ಜಿಗೆ ಬಟ್ಲೆ ಸೀಕದಾಕಲ್ ಮಾತ ಬರ್ರಿ ಅವ ಎಂಕಲ್ ಸುಮಾರು ಸಮಯ ನಡಪ್ಪಂದೆ ಏನಮ್ಮನೆ ಅವು ಕಂಟಿನ್ಯೂಸ್ ಬರ್ಪುಣತ ಕಾರ್ ಹೋಯ್ತು ಅತ್ತು ಮಸಾಲ ಡೈಲಿ ಬರ್ತಿದ್ದ ಡೈಲಿ ಅಂಡ ಸ್ವಲ್ಪ ಸೆಟ್ಟ ಎಂಚ ಏರೆಗಪ್ಪೆ ಸೊಪ್ಪು ಆರೆಗೆ ಇಂಚೊಂಡು ನನ್ನದು ಈಸಿ ಉಂಟು ಎಂಚ ಚೈತ್ರಕ್ಕ ಪೋಲೆ ಪೋಂದು ಪ್ಲೇ ಒತ್ತ ಫುಲ್ ಗ್ಯಾಂಗ್ ಮಗ್ಗನಿ ಕಲ್ಪಾವೇನ್ ಹಾಂ ಪಡ್ಬೇಕಂದಿಟ್ಟೆ ಪೋಲಿ ಮಂಗನೈತೆ ಡೈಲಾಗ್ ದಾದತ್ತಾನೆ ಎನ್ನ ಊರಿಗೂ ಆಗ್ತದೆ ಎಂಕೆ ನೆರ್ಪಿನ್ ಮಗ್ಗ ಅಥವಾ 4-5 ಇರ್ತಾನೆ ಇಟ್ಲ ಕಲ್ಪಾವೆ ಮಗ ನಿಕ್ಕ ತಿರಾಡಿ
ಹೋಯ್ತಾ ಪೋ ಜಾಗ್ರತೆ ಅನ್ಪು ಬರ್ಪುಣ ಬತ್ತ ಪೋಪಿನೆಂಚ నెల్లరు కదా ತುಂಬೆ ಮಾರೆ ದೀಪನಲ್ಲ ಡೇಂಜರ್ ಕೊರಗಚ್ಚ ತುಲೆ ಗಾಯ್ಸ್ ಒಂದು ಟೆಂಪಲ್ ಶಿವನ ಟೆಂಪಲ್ ನಮ್ಮ ಓ ಆ ಗುಂಡಿ ಹಿಡ್ದು ಬರ್ತೀನಿ ನಾವು ಯಸ್ ನಮ್ಮದು ಬಿ ಕೆ ಕ್ರಿಯೇಷನ್ ಅಂತ ಒಂದು ಯೂಟ್ಯೂಬ್ ಚಾನಲ್ ಇದೆ ಬಿ ಕೆ ಕ್ರಿಯೇಷನ್ ಅಂತ ತುಳು ಚಾನಲ್ ನಿಮ್ಮದು ಊರು ನಮ್ಮದು ಉಡುಪಿ ಉಡುಪಿಯಾ ತುಳು ಬರ್ಬಜಾ ಬರ್ಬಣದೇ ಅಂಜಿ ಬಿ ಕೆ ಕ್ರಿಯೇಷನ್ ಒಂದು ಯೂಟ್ಯೂಬ್ ಚಾನಲ್ ಉಂಟು ಕ್ರೇಜಾ ಅಂದ ವಿಸಿಟಾ ಕಮ್ಮಿ ಇಂಚಿ ಕಮ್ಮಿ ಎಂಕಲ್ ಅಂಚೆ ಮಂಜೇಶ್ವರ ಸೈಡ್ ಆ ಸೈಡಿಗೆ ಬಿ ಕೆ ಕ್ರಿಯೇಷನ್ ಬಿ ಕೆ ಕ್ರಿಯೇಷನ್ ತೊಲೆ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಸಪೋರ್ಟ್ ಓಪರ್ ಮಿತ್ತ ತಿರ್ತು ಮಿತ್ತ ಬತ್ತ ನಗೊಂಜಲ ಕಾಣ್ ಇನ್ನು ನಮ್ಮ ದೇವಸ್ಥಾನದ ಸರೌಂಡಿಂಗ್ ಫುಲ್ಲು ಇದೆ ವ್ಯೂ ಬಂಡೆ ಫ್ರಂಟ್ ವ್ಯೂ ಶಿವನ ದೇವಸ್ಥಾನ ಗುಡ್ಡದ ಮಿತ್ತುಪ್ಪು ನನ್ನ ಮಸ್ತ್ ಡೀಪ್ ಉಂಡು ತಿರ್ತಗ ನಮ್ಮ ಭತ್ತನಂಚ ರೂಟು ಅಲ್ಪ ಉಂಡಲೆ ಸೊ ಸರೌಂಡಿಂಗ್ ಮಿತ್ತು ಅದು ಎಂಕ್ಲಿತ್ತೆ ತಿರ್ತಗೆ ಬೈದ ತಿರ್ತು ಶೂಟ್ ಆವನು ನೋಡಿ ಸ್ಟೆಪ್ ದೌದು ಮುಗುಲ್ದೆ ಬಚ್ಚಿನ ಮಳೆ ಬಚ್ಚಿನಿಗೆ ಮದ್ಮೇರ್ನಲ್ಲ ಜೋಶು ಡೌಲು ರೆಡಿ ಆವೊಂದುಲ್ಲೆರು ಫುಲ್ ಜಿಗ್ಗ ಅವನಿಲ್ಲ ಸಿಂಗಲ್ ಪಸಂಗೆ ಸಿಂಗಲ್ ಪಸಂಗ ಕೋಡಿಗೆ ಎಕ್ಸ್ಪ್ರೆಷನ್ ಇದ್ದ ಎಂಚ ಬ್ರೋ ಶೂಟ್ ಎಂಕ್ ಬೋಡಿ ഉണ്ട് വട സീര ವಾಡ ಪ್ರೀ ವೆಡ್ಡಿಂಗ್ ನ್ಯೂ ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಟೈಮ್ ಲಾಸ್ಟ್ ಟೈಮ್ Okay, ready? 1, 2, 3, action. ఒక ఒరి రజ్జాల ಒಂದೇ ప్లేస్ లాగి ఎడుందిద్దావ ఒరి అంచికి లాగిన ఒరియకి ఈ మెత్ సైడ్ దిక్కున అంచ లాగిన ఓకే రెడీ 1 2 3 యాక్షన్ బలి ప్లే ಹಾ ಬಲಿ ಆರಾಕ್ಲೆಂದು ತೂತಾರ ಓಕೆ ಗಾಯ್ಸ್ ನಮ್ಮ ಫೈನಲಿ ಶೂಟ್ ಮುಗಿಯೊಂದು ಬತ್ತನ್ನು ಮುಗಿಂಡು ಆಲ್ಮೋಸ್ಟ್ ಪ್ಯಾಕಪ್ ಟೈಮು ಗಂಟೆ 6 ಮುಟ್ಟ ಒಂದು ಬತ್ತನದೆ 6 ಕರೆಂಡ 6 ಕರೆಂಟ್ ಅಂಚ ಫೈನಲ್ ಅದು ಕಪಲ್ಡಕ್ಕೆ ಎಂಚ ಅಂಡ್ ಶೂಟ್ ಎಂಚ ಶೂಟ್ ಎಡ್ಡೆ ಅಂಡ್ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಬಾರಿ ಎಡ್ಡೆ ಐತಂಡು ಲೊಕೇಶನ್ಲ ಎಡ್ಡೆ ಲೊಕೇಶನ್ ಸೆಲೆಕ್ಷನ್ ನನ್ನ ಫೇವ್ರೇಟ್ ಪ್ಲೇಸ್ ಅಲ್ಲೊಂಜಿ ಮಲ್ತನ ಕಾರಿಂಜ ಅಂಚ ಥಿಂಕ್ ಬಾರಿ ಖುಷಿ ಅಂಡ್ ಸುಮಾರು ಸಲ ವಿಸಿಟ್ ಕೊಡ್ತೆ ಅಂಡ್ ಇಂಚಿನ ಒಂಜಿ ಲೊಕೇಶನ್ ಇಂಚೆ ಶೂಟ್ ಆಪುಂಡು ಬಂದ ಒಂಜಿ ಲೈಫ್ ದ ಮೆಮೊರೇಬಲ್ ಮೂಮೆಂಟ್ ಅವು ಈತ ಪೊರ್ತು ಬಚ್ಚ ಏನಕ್ಕೆ ಬಚ್ಚಿತಿ ನೆರಡದಲ್ಲ ಉಂಟು ಅಜ್ಜಿ
ಮತ್ತೆ ಖುಷಿ ಅಂಡೆ ಆಲ್ ದ ಬೆಸ್ಟ್ ನಿಕ್ಲೆಗ್ಲ ಎಡ್ಡೆ ಅವಡು ನನ್ನ ಮದಿಮೆ ಓಕೆ ಹೀರೆಗೆ ಎಂಚಾಂಡು ನಿಕಲ ಮಸ್ತ್ ಖುಷಿ ಆಂಡ್ ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್ ನಿಕಲ್ಲ ಎಡ್ಡೆ ಎಂಕ್ಲೆಗೆ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಮಾತ ಪಂಡು ನಿಖಲ್ ಸಪೋರ್ಟ್ ಮಾಡ್ತಾರೆ ಜಿಲ್ಲ ಎಂಕಲ್ ತರ್ತಾರಂಡ ಅದಮೆ ಎಂಕಲ್ ನಂಚ ನಿಖಲ್ ಕಪಲ್ನ ಸಪೋರ್ಟ್ ಮೇಯ್ನ್ ಬೋರ್ಡು ಓವೇ ಫಂಕ್ಷನ್ ಓ ಶೂಟ್ ಮಾಡ್ಕೊಳಲ್ಲ ನಿಖಲ್ ಕರೆಕ್ಟ್ ರಪ ಕ್ವಿಕ್ ಇತ್ತಾರೆ ಎನ್ನ ಲೆಕ್ಕ ಎಂಕ್ಲೆಗೆ ಇತ್ತನಟ್ಟ ಇಂಚಿನ ಪಾರ್ಟಿ ತಿಕ್ಕಿಜಿಂದ ಎಂಕಲ್ ಅಂಜಿಂದು ಕಂಡ ಆತ ಕ್ವಿಕ್ ಆದ್ರೆ ಅಪ್ಪ ಸೆಟ್ ಆಪ ಸರಿಯಲ್ಲ ತೊಂದರೆ ನಿಕ್ಲೆ ಬೋಡ ನಿಕ್ಲಿ ಪೂರ ಮಲ್ತಾವ ಖುಷಿಯಾನ ಎಂಕ್ಲೆಗೆ ತೂಕ ಔಟ್ಪುಟ್ ಎಂಕಲ್ ನಡೆದಾಪ ಅದು ಬೆಟರ್ ಕೊರ್ರೆ ಎಂಕಲ್ ಟ್ರೈ ಮಲ್ಪ ಇಷ್ಟ ಆಂಡಲ್ಲ ಇಷ್ಟ ಆಯ್ಜಲ್ಲ ರೆಡ್ ಎಟ್ಲ ಬರೋಡು ರೆಡ್ ಎಲ್ಲ ಫೀಡ್ಬ್ಯಾಕ್ ಕೊರಡು ಅಪ್ಪ ಎಂಕ್ಲೆ ಗೊತ್ತಾಪ ಮಸ್ತ್ ಖುಷಿ ಆಂಡ್ ಓಕೆ ಅಪ್ಪ ಗಂಡ ಈ ಲಾಗಿನ ಎಂಕ್ಲಿ ಇಡೀಗೆ ಎಂಡ್ ಮಂತಂದಲ್ಲ ನೆಕ್ಸ್ಟ್ ಲಾಗ್ ತಿಗ ನೆಕ್ಸ್ಟ್ ಮದಿಮೆಗೆ ಲಾಗ್ ಮಲ್ತಾರ ಆಪಂಡ ಗೊತ್ತಿಜ್ಜಿ ಬಟ್ ಇತ್ತು ನನ್ನ ಖಂಡಿತವಾದಲ್ಲ ಪಾಡುವ ಅಪ್ಪ ಗಂಡ ಈ ಲಾಗಿನ ಎಂಡ್ ಮಂತಂದಲ್ಲ ನೆಕ್ಸ್ಟ್ ಲಾಗ್ ತಿಗ ಅದನ್ನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು ಬೈ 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 ಬೈ